ಹಾಯ್, ಯಾನ್ ಮಲ್ಲಿಕಾ. ಯಾನ್ ಕೊಂಚಿ ಕಾಂಡೆದ ಚಾಕ್ಲ ತಿನ್ನೊಲಿ ಒಂದು ಮಧ್ಯಾಹ್ನ ಒಣಸ್ ಮಲ್ಪನಲ ತಿನ್ನೊಲಿ ಬೊಕ್ಕ ರಾತ್ರಿದ ಒಣಸೆಗ್ಲ ತಿನ್ಪಿನಂಚಿತ್ತಿನ ಒಂಜಿ ಯಾನ್ ರೆಸಿಪಿ ಮಲ್ತೊಂದುಲ್ಲೆ. ಒಂದು ಹೆಲ್ತ್ಗ್ಲ ಮಸ್ತ್ ಎಡ್ಡೆ ಆಪಿನಂಚಿತ್ತಿನ ಉಂದೆನ್ ಯಾನ್ ಎಂಚ ಮಲ್ದನೆಕ್ ಏನೇನ ಪೂರ ಪಾಡ್ದೆ ಪಂದೆನ್ ತೋಜಾವೆ. ಮಸ್ತ್ ಟೇಸ್ಟ್ ಆಪುಂಡುಂದು. ನಿಕ್ಲ್ ಒರ ಉಂದೆನ್ ಟ್ರೈ ಮಲ್ತ್ ತೂಲೆ. ಅರ್ದ್ ಬೊಕ್ಕ ಎನ್ನುವರೆ ಎದಕಲ ಮಲ್ಪೊಲಿ ಬಾಯಿಗ್ಲ ರುಚಿ ಆಪುಂಡುಂದು ಮಸ್ತ್. ಇತ್ತೆ ಒಂಜಿ ಬಾಜನಗೆ ತುಂದೆ 2 ಕಪ್ ದಾತ್ ಗೋಧಿದ ಹಿಟ್ಟು ಪಾಡೊಂದುಲ್ಲೆನ್. ಇತ್ತೆ 1 ಕಪ್ ಬಾಜ್ರಾ, ಬೊಕ 1 ಕಪ್ ರಾಗಿದ ಹಿಟ್ಟು ಪಾಡೊಂದುಲ್ಲೆ. ಒಂದು ಒಂಜಿ ಒಂಜಿ ಕಪ್ ಗೆತ್ತು ನೋಡು, 2 ಕಪ್ ಗೋಧಿದ ಹಿಟ್ಟು ಗೆತ್ತು ನೋಡು. ದೇಕ್ ಪಂಡ ಬಾಜ್ರಾ ಬೊಕ್ಕ ರಾಗಿ ಹಿಟ್ಟು ಅದ ಮಲ್ಪನಗ ಒಂತೆ ಕೈ ಕಂಟುಂಡು ಬೊಕ್ಕ ಪಸೆ ಪಸೆ ಜಾಸ್ತಿ ಆಪಿನಿ. ಯಾಕಂದ್ರೆ ಗೋಧಿದ ಹಿಟ್ಟುಲ ನೆಕ್ ಮಿಕ್ಸ್ ಮಲ್ಪೊಡು ಒಂತೆ. ಇತ್ತೆ ನೆಟ್ ಕಟ್ ಮಲ್ತಿತ್ತಿನ ಮೆತ್ತಿ ಮೆತ್ತೆ ತುಪ್ಪುನು ಲಾಯ್ಕ್ ಮುಜಿನಾಲ್ ಸರ್ತಿ ಲುಂಬುಡು ಲುಂಬುದು ಎಡ್ ಚೂಲ ಪೊಯ್ಯ ಪೂರ ಇಪ್ಪುಂಡು ಅವನ್ ಪೂರ ಕ್ಲೀನ್ ಮಲ್ತ ಅದು ಕಟ್ ಮಲ್ತದ ನೆಕ್ ಪಾಡೋಡು. ಐತೆ ದಂಟು ಪೂರ ಮಸ್ತ್ ಕಡಕ್ ಇತ್ತಿನ ನೆಕ್ ಪಾಡೊಡ್ಚಿ. ಒಂದು ಸರಿ ಲಾಟ್ರೆಗ್ ಬರ್ಪುಜಿ ಅಂಚ ಪೂರ ಇತ್ತುಂಡ ಚಪಾತಿದೆಲ್ಲ ಮಲ್ಪನ್ ನಮ್ಮ ಪರಿ ಉಂಡವು ಪೂರ. ಇತ್ತೆ ನೆಕ್ ಮುಂಚಿದ ಪುಡಿ ಪಾಡೊಂದುಲ್ಲೆ. ಏತ್ ಖಾರ ಬೋಡು ಆತೆ ಪಾಡೊನ್ನೆ, ಜಾಸ್ತಿ ಖಾರ ತಿನ್ಪುಜಾಡ ಪಾಡೊಡ್ಚಿ. ಕಾಯಿ ಮುಂಚಿ ಪಾಡ್ರೆ ಇಷ್ಟ ಇತ್ತನ್ನ ಮುಂಚಿದ ಪುಡಿ ಪಾಡಂದೆ ಕಾಯಿ ಮುಂಚಿಲ ಪಾಡೊಲಿ ನೆಕ್. ಮುಂಚಿದ ಪುಡಿ ಪಂಡ ಕೊಡಿಗಡೆ ಸರಿಯಾದ ಆಪುಂಡು ಬಂದೆ ಮುಂಚಿದ ಪುಡಿ ಪಾಡ್ದಿನಿ. ಇತ್ತೆ ಅರ್ಧ ಚಮಚದ ಮಂಜುಲ್ದ ಪುಡಿ ಪಾಡ್ದೆ. ತೇಕ್ ಪಂಡನೆ ಮೆತ್ತೆ ತುಪ್ಪುಗೆ ತೊಂದೆ ತುಪ್ಪುಡೆ ಪಲ ಪುರಿ ತೈತನೆ ಪುರೊಂದಿಪ್ಪುನ ಐಕೋಸ್ಕರ ಮಂಜುಲ್ದ ಪುಡಿಲ ಒಂಚೂರು ಪಾಡ್ದಿಗೆ ತೊಂದಿನಿ. ಮೆತ್ತೆ ತುಪ್ಪು ಸರಿಯಾದ ಲುಂಬೋಡು ಇಟ್ಟು ಪೊಯ್ಯ ಜಾಸ್ತಿ ಇಪ್ಪುಂಡು. ಇತ್ತೆ ಆಮ್ಚೂರು ಪೌಡರ್ ಪಾಡ್ದೆ, 1 ಚಮಚದ ಆಮ್ಚೂರು ಪೌಡರ್ ಪಾಡ್ದೆ. ಒಂದು ಮಸ್ತ್ ಟೇಸ್ಟ್ ಆಪುಂಡು ಆಮ್ಚೂರು ಪೌಡರ್ ಪಾಂಡ. ಬೊಕ ಒಂಜಿ ಕಿನ್ಯ ತುಂಡು ಬೆಲ್ಲ ಆಮ್ಚೂರು ಪಾಡ್ದಿನೆಕ್ ಬೆಲ್ಲ ಪಾಂಡ ಮಸ್ತ್ ಟೇಸ್ಟ್ ಆಪುಂಡು. ಬೊಕ ಆಮ್ಚೂರು ಪೌಡರ್ ಇಜ್ಜಿಡ ಲಿಂಬೆದ ರಸ ಎಲ್ಲ ಅವು ಅರ್ಧ ಲಿಂಬೆದ ರಸ ಪಾಡ್ಲೆ, ಮಲ್ಲ ಲಿಂಬೆಂಡ ಕಿನ್ಯ ಲಿಂಬೆಂಡ ಇಡೀ ಒಂಜಿ ಲಿಂಬೆದ ರಸಲ ನೆಕ್ ಪಾಡ್ಲೆ. ಮಾತ್ರ ಚೂರು ಪುಲಿ ಪಾಡೋಡು ಅದನ್ನೇ ಟೇಸ್ಟ್ ಆಪಿನಿ. ಇತ್ತೆ ಅನ್ನ ನೆಕ್ ಎಡ್ಮೆ ಪಾಡೊಂದುಲ್ಲೆ, ಬುಲ್ದು ಎಡ್ಮೆ ಪಾಡ್ದೆ. ಉಂದುಲೆ ನಮ್ಮ ಕಾಯಿ ಬೊಕ್ಕ ತಿನ್ನಾಗ ಮಸ್ತ್ ಟೇಸ್ಟ್ ಆಪುಂಡು, ಬಾಯಿಗೆ ತಿಕ್ಕೊಂಡು ಎಡ್ಮೆ ತಿಂಡ್ರಿಗ್ ಬಾರಿ ರುಚಿ ಆಪುಂಡು. ನಿಕುಲರ ಒಂದಿನ ಟ್ರೈ ಮಲ್ತುಲ್ಲೆ. ಅಡ್ದು ಬೊಕ್ಕ ನಿಕುಲು ಎಂಚ ಮಲ್ದರ್ ಪಂದೆ ಕಮೆಂಟ್ ಮಲ್ತ್ ಪನ್ಲೆ. ಇತ್ತೆ ಅನ್ನ ರುಚಿಗೆ ಬೋಡೈನಾತು ಉಪ್ಪು ಪಾಡೊಂದುಲ್ಲೆ. ಇತ್ತೆ ಒಂಜಿ ಅರ್ಧ ಚಮಚದಾತು ಧನಿಯಾ ಪೌಡರ್ ಪಾಡುವ ನಿಕ್. ಧನಿಯಾ ಇತ್ತಂಡ ತಪ್ಪು ಕೊತ್ತಂಬರಿ ಸೊಪ್ಪು ಇತ್ತಂಡ ಅವಿನ ಕಟ್ ಮಲ್ತ್ ಪಾಡ್ಲೆ, ಇಜ್ಜಿಂಡ ಧನಿಯಾ ಪೌಡರ್ ಪಾಡ್ಲೆ. ರಡ್ಡೆಡ್ ಒಂಜಿ ಹೂ ಪಾಂಡಲ ಪುಣ್ಯಕ್ ಪಾಡ್ದವರ ಸರಿ ಮಿಕ್ಸ್ ಮಲ್ಪ್ಲೆ. ಇಂದು ತೊಪ್ಪುಡು ನೀರ್ದ ಪಸೆ ಇಪ್ಪುಂಡು ಸುರುಟು ನೀರು ಪಾಡುಡ್ಚಿನೆಕ್. ದೇಕ್ ಪಂಡ ರಾಗಿ ಬೊಕ್ಕ ಒಂದು ಬಾಜ್ರದ ಅಟ್ಟ ಮಸ್ತ್ ಅಂಟುನ್ ಜಾಸ್ತಿ ಕೈಕ್ ಪೂರ ಮಸ್ತ್ ಪಸೆ ಪಸೆ ಒಂದು ತಲೆಕ್ ಹಾಪುಂಡು. ಐಕ್ ಹೊರ ಒಂದು ಪೂರ ತೊಪ್ಪುಡು ಹೊರ ಮಿಕ್ಸ್ ಮಲ್ತೊನ್ನಿ. ಐಟ ನೀರು ಬುಡ್ಪಿನಾತ್ ಮಿಕ್ಸ್ ಮಲ್ತೊನ್ಲೆ. ಐಡ್ದು ಬೊಕ್ಕ ನೀರು ಪಾಡ್ದು ಹಿಟ್ಟು ಕಲಪ್ಲೆ. ಸರಿ ಕೈಟ್ ಮಿಕ್ಸ್ ಮಲ್ತೊ ನೋಡು. ಎನ್ನ ವಿಡಿಯೋ ಪೂರ ತುಲೆ ಲೈಕ್ ಮಲ್ಪ್ಲೆ, ಕಮೆಂಟ್ ಮಲ್ಪ್ಲೆ, ಶೇರ್ ಮಲ್ಪ್ಲೆ. ಏರ್ ಸಬ್ಸ್ಕ್ರೈಬ್ ಮಲ್ಚರಗು ಸಬ್ಸ್ಕ್ರೈಬ್ ಮಲ್ಪ್ಲೆ. ಇತ್ತೆ ನೆಕ್ ಒಂಜಿ 2 ಚಮಚದ ನೆಯ್ಯಿ ಪಾಡುವೆ. ಹೆಲ್ದಿ ಫುಡ್ ಪನಿ ಬೊಕ್ಕ ಅಂತೆ ಲಾಯ್ಕ್ ಮಲ್ತೆ ಮಲ್ಪೊಡು ಆಪುಂಡು. ಅಂಚ ದಿಂಚನೆ ಮಲ್ಪೊಡು. ನನ್ನ ಚಳಿಲ ಬರೊಂದುಂಡು, ಚಳಿಕ್ ಪೂರ ಉಂದು ಮಲ್ತ್ ತಿಂಡ ಜೀವಕ್ಕೆ ಮಸ್ತ್ ಎಡ್ಡೆ ಆಪುಂಡು. ನೆಯ್ಯಿ ಪಾಡ್ತಾ ಬೊಕ್ಕಲ ಹಿಟ್ಟು ಸರಿ ಮಿಕ್ಸ್ ಮಲ್ತ ನೋಡು. ಇತ್ತೆ ನೀರು ನೀರು ಮಾತ್ರ 2 ಚಮಚೋಡು ಜಾಸ್ತಿ ಪಾಡೋಡು ಚೋರ ಪಾಡ್ನಾಗ ದೇಪಂಡ ಪಕ್ಕ ಅವು ನೀರು ಆಪುಂಡು 2 ಚಮಚದ ಲೆಕ್ಕ ಪಾಡ್ದು ಇಂಚ ಹದ ಮಲ್ತದ ಗೆತೊನ್ನೆ ಇಟ್ಟು ಕಲತ್ತದು ಇಂಚ ದೀಲೆ ಒಂದು ಇಟ್ಟು ಕಲ್ಲಡದಲ್ಲ ದೀವಡು ಪಂದಿಜ್ಜಿ ಅದಗನೆ ಉರುಂಡೆ ಮಲ್ತದು ಮಲ್ತಂಡ ಸೇವನೇನೆ ತೀತಿತ್ ಮಲ್ಲ ಉರುಂಡೆ ಮಲ್ತದ ಗೆತೊಂದೆ ಒಂಚೂರು ನುಂಗೆಲಿ ಇಟ್ಟುಡು ಮುರ್ಕಾದ್ ಗೆತೊನ್ವೆ ಒಂದಿನ ಇತ್ತೆಲ್ಲ ಆಟು ಒಂದಿನ ಮಸ್ತ್ ತೆಳು ಲಾಟ್ರೆ ಬಲ್ಲಿ ಪರೋಟ ಟೈಪುಡು ಮಲ್ಪೊಡು ಮಸ್ತ್ ತೆಳು ಮಲ್ಪರೆ ಬಲ್ಲಿ ಹೆಲ್ತ್ಗೆ ಮಸ್ತ್ ಲಾಯ್ಕ್ ಅಪ್ಪಿನ ಒಂದು ಫುಡ್ ಒಂದೇನು ಬ್ರೇಕ್ಫಾಸ್ಟ್ ಲಂಚ್ ಡಿನ್ನರ್ ಒಯ್ಕ್ಲ ತಿನ್ನೋಲಿ ಇತ್ತು ದಪ್ಪ ಇಪ್ಪೊಡೊಂದು ಒಂದೇನು ಒಂಜಿ ಸೈಡ್ ದೀಪೆ ಲಾಟ್ ದಿನೇನು ಚೆನ್ನ ಕುಡೊಂಚಿ ಲಾಟ್ ತೋಚಾವನಿಗಲೆ ನೆಕ್ಚೂರು ಹಿಟ್ಟು ಜಾಸ್ತಿ ಪೋಡಾಪುಂಡು ರಾಗಿ ಅಂಟು ನೆಟ್ಟಸ್ರದು ರಾಗಿ ಬೊಕ ಬಾಜ್ರಾವು ಅಂಟುಂಡು ನಮ್ಮ ಸರಿಯಾದ ಹಿಟ್ಟು ಕಲರ್ ಅದು ಜಡ ಮಸ್ತ್ ನೀರು ಮಲ್ಪೊಡ್ಚಿ ಹಿಟ್ಟು ಇತೆನ್ ತವಾ ಬೆಚ್ಚೋಗ್ ದೀತೆ ತವಾ ಬೆಚ್ಚೈನಕ್ಕೆ ಅನ್ನೊಂದು ಪಾಡೊಂದುಲ್ಲೆ ತೆನ್ನೆ ಕೊಂಚ ಚಮಚದ ನೆಯ್ಯಿ ಪಾಡುವೆ ಒಂಚೂರು ಸೆಂಟರ್ ಪಾಡುವೆ ಒಂಚೂರು ಅಕ್ಕಾರ ಆತು ನಾನು ಪಾಡ್ದಿನ ಒಂಜಿ ಸೈಡ್ ಕಾಯಿ ದಾಯಿ ಬೊಕ್ಕ ಕುಡೊಂಜಿ ಸೈಡ್ ಕಾಯಿ ಅವಡು ಒಂದು ಸೈಡ್ ಕಾಯ್ದುಂಡು ಐಕ್ಲ ಚೂರು ನೆಯ್ಯಿ ಪಾಡೋಡು ಮಾತ್ರ ಟೇಸ್ಟ್ ಬೆಚ್ಚ ಬೆಚ್ಚ ತಿಂದ್ರೆ ಮಸ್ತ್ ರುಚಿ ಆಪುಣದು ಚಪ್ಪೆಲ್ಲ ತಿನ್ನೋಲಿ ಅಂಡ ಬೆಚ್ಚ ಬೆಚ್ಚ ತಿಂದ್ರೆ ಬೊಕ್ಕಲ ರುಚಿ ಮಸ್ತ್ ಒಂದು ಕಾಯ್ದುಂಡು ಗಿಪ್ಪೇನು ಒಂಜಿ ಪ್ಲೇಟಿಗೆ ಅಂಚನೆ ಪೂರ ಮಲ್ತದ್ಗೆ ತೊಂದೆ ನಿಗುಲ ಟ್ರೈ ಮಲ್ಪಲೆ ಮಸ್ತ್ ಟೇಸ್ಟ್ ಆಪಿನಾಲ ಬೊಕ ಹೆಲ್ತ್ಗೆ ಎಡ್ಡೆ ಆಪಿನ ಅಂಚಿನ ಫುಡ್ ಒಂದು ಗುರ ಟ್ರೈ ಮಲ್ತದ ತೂಲೆ ಬೊಕ ನಿಕಲ್ನ ಎಂಚಾಂಡ್ ಪಂದ್ ಕಮೆಂಟ್ ಮಲ್ತು ಪನ್ಲೆ ಮಸ್ತ್ ಸಾಫ್ಟ್ ಆಪುಂಡು ಕಡಕ್ಲ ಆಪುಜಿ ನಿಗುಲ ನೋಡ್ಚಂದು ರೊಟ್ಟಿದ ಲೆಕ್ಕ ಆಪುಂಡು ನಮ್ಮನ ಚಪಾತಿ ಅಂಚ ಡೈಲಿ ನಾರ್ಮಲ್ ಚಪಾತಿ ಆಪುಂಡು ಅಂಚನೆ ಆಪುಂಡು ಮಸ್ತ್ ಟೇಸ್ಟ್ ಆಪುಂಡು ಬೊಕ ಹೆಲ್ತ್ಗ್ಲ ಎಡ್ಡೆ ಎಂದೆ ಪನ್ನೊಂದುಲ್ಲೇನ ನಿಕ್ಲೋರ ಎಂಚ ಟ್ರೈ ಮಲ್ತು ತುತ್ತುಲೆ. Okay, bye.